ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 26/6/25. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲಿತ್ತೆ ಪುಗರಡು ಅತ್ತಂಡ ದೂರಡು ಮಾನ ಅಪಮಾನ ಸುಖ ಬೊಕ್ಕ ದುಃಖ ಮಾತೆಲ್ಲ ಸಹನೆ ಮಲ್ಪಡಾಪುಂಡು. ನಿಕುಲ ಸುಖತ ದಿನಕುಲಿತ್ತೆ ಕೈತಲ್ ಬರೋದುಂಡು. ಪ್ರಶ್ನೆ: ಬಾಬಾ ನಿಕುಲು ಬ್ರಾಹ್ಮಣ ಜೋಕುಲೆಗ್ ವಾ ಒಂಜಿ ಎಚ್ಚರಿಕೆ ಕೊರ್ಪೆರು? ಉತ್ತರ: ಜೋಕುಲೆ ಬಾಬನೊಟ್ಟಿಗೆ ಕೋಪ ಮಲ್ತೊನೊಚ್ಚಿ. ಒಂಜಿ ವೇಳೆ ಬಾಬನೊಟ್ಟಿಗೆ ಕೋಪ ಮಲ್ತೊನಡ ಸದ್ಗತಿದೊಟ್ಟಿಗೆಲ ಕೋಪ ಮಲ್ತೊನರು. ಬಾಬಾ ಎಚ್ಚರಿಕೆ ಕೊರ್ಪೆರು, ಕೋಪ ಮಲ್ತೊನ್ನಕಲೆಗ್ ಮಸ್ತ್ ಕಠಿಣ ಶಿಕ್ಷೆ ತಿಕ್ಕುಂಡು. ಪರಸ್ಪರ ಬ್ರಾಹ್ಮಣರ್ನೊಟ್ಟಿಗೆ ಕೋಪ ಮಲ್ತೊಂಡಲ ಸಹ ಪೂವಾಂದು ಆವೊಂದು ಮುಲ್ಲಾದ ಉಡುಪಾರು. ಇಂದೆಟ್ ಮಸ್ತ್ ಎಚ್ಚರಿಕೆ ಎಂದಿಲ್ಲ. ಗೀತೆ: ಧೈರ್ಯತಾಲು ಮಾನವ ಸುಖತ ದಿನಕುಲು ಬರ್ರೆಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲು ಗೀತೆನ್ ಕೇಂಡರು. ನಿಕುಲು ಜೋಕುಲ್ನ ಓ ಮಾತ ಜನ್ಮ ಜನ್ಮಾಂತರದ ದುಃಖ ಉಂಡು ಮಾತಲ ದೂರಾಯರುಂಡು. ಈ ಗೀತೆದ ಸಾಲ್ನ ಕೇಂಡರು. ಇತ್ತೆ ಎಂಕಲ್ನ ದುಃಖದ ಪಾತ್ರ ಮುಕ್ತಾಯಾದ ಸುಖದ ಪಾತ್ರ ಶುರುವಾಯರುಂಡು ಪಂದು ನಿಕುಲೆಗ್ ಅರ್ಥ ಆದುಂಡು. ಏರು ಎಡ್ಡೆ ತೆರಿಯೊಂದಿಜ್ಜಿರೋ ಅಕುಲು ಒವ್ವಾಂಡಲೊಂಜಿ ಪಾತ್ರಡ್ ಅವಶ್ಯವಾದ ದುಃಖವನ್ನು ಅನುಭವಿಸಿರು. ಮುಲ್ಪ ಬಾಬನ ಕೈತಲ್ ಬಣ್ಣಗಲ ಸಹಾಯ ಒವ್ವಾಂಡಲೊಂಜಿ ಪ್ರಕಾರದ ದುಃಖದ ಅನುಭವ. ಮಸ್ತ್ ಜೋಕುಲೆಗ್ ಕಷ್ಟ ಒಂದುಪ್ಪು ಪನ್ಪುನವು ಬಾಬಾಗ ಅರ್ಥ ಆದುಪ್ಪುಂಡು. ತೀರ್ಥಯಾತ್ರೆಗ್ ಪೋಂದುಪ್ಪುನಗ ಕೆಲವೊಂದು ಸರಿ ಜನ ಸಂಖ್ಯೆ ಉಪ್ಪುಂಡು. ನಲ್ಲ ಕೆಲವೊಂದು ಸರಿ ಬರ್ಸ ಬೂರೊಂದುಪ್ಪುಂಡು, ಬಿರುಗಾಳಿಲ ಬರ್ಪುಂಡು. ಏರು ಸತ್ಯ ಭಕ್ತರಾದುಪ್ಪೆರು ಆಕುಲು ಎಂಚಿನಾಂಡಲ ಮಲ್ಲೆಜ್ಜಿ ಭಗವಂತನ ಕೈತಲ್ ಪೋಪ ಪಂದು ಪನ್ಪೆರು. ಭಗವಂತ ಪಂದ ತೆರಿಯೊಂದೇ ಯಾತ್ರೆಗಳಿಗೆ ಪೋಪೆರು. ಮನುಷ್ಯರಿಗೆ ಮಸ್ತ್ ಭಗವಂತರುಲ್ಲೆರು. ಐನೆರ್ದವರ ಏರು ಎಡ್ಡೆ ಶಕ್ತಿಶಾಲಿಯಾದುಪ್ಪೆರು ಆಕುಲು ಎಂಚಿನಾಂಡಲ ಮಲ್ಲೆಜ್ಜಿ ಎಡ್ಡೆ ಕೆಲಸೊಡು ಸದಾ ವಿಘ್ನೋಲು ಬರ್ಪುಂಡು ಆಂಡ ಎಂಕುಲು ಪಿರ ತಿರುಗುದು ಪೋಪುಜಿ ಪಂದು ಪನ್ಪೆರು. ಕೆಲವರಂತೂ ಸಹನೆ ಮಲ್ಪೆರೆ ಆವಂದೆ ಪಿರ ತಿರುಗುವೆರು. ಕೆಲವೊಂದು ಸಾರಿ ವಿಘ್ನೋಲು ಬರ್ಪುಂಡು, ಕೆಲವೊಂದು ಸಾರಿ ಬರ್ಪುಜಿ. ಬಾಬಾ ತೆರಿಪವೆರು, ಜೋಕ್ಲೆ ನಿಕುಲು ನಾವು ಯಾತ್ರೆ ಯಾದುಂಡು, ಎಂಕುಲು ಬೇಹದ್ದಿದ ಬಾಬನ ಕೈತಲ್ ಪೋಪ. ಆ ಬಾಬಾ ಮಾತೆರ್ನಲ ದುಃಖನು ದೂರ ಮಲ್ಪವನಾರು ಪಂದು ನಿಕುಲೆಗ್ ನಿಶ್ಚಯ ಉಂಡು. ಇತ್ತೆಂತು ತೂಲೆ ಮಧುಬನೊಟ್ಟು ಏತೊಂಜಿ ಜನಸಂದಣಿ ಉಂಡು. ಮಸ್ತ್ ಜೋಕ್ಲೆಗ್ ತೊಂದರೆಲ ಆವೊಂದುಪ್ಪು. ನೆಲತ ಮಿತ್ತ್ ಜೆಪ್ಪೊಡಾಪುಂಡು ಪಂದು ಬಾಬಾಗ್ ಚಿಂತೆ ಉಪ್ಪುಂಡು. ಜೋಕ್ಲೆ ನೆಲತ ಮಿತ್ತ್ ಜೆಪ್ಪೆರೆ ಬಾಬಾಗ್ ದಾನ ಇಷ್ಟ ಇಜ್ಜಾಂಡ ನಾಟಕದ ಅನುಸಾರ ಜನಸಂದಣಿಯಾದ್ ಬಿಡ್ತುಂಡು. ಕಲ್ಪದ ಸುರುಕುಲಾದಿತ್ತಂಡು ಇತ್ತೆ ಕೂಡ ಆವೊಂದುಂಡು. ಇಂದೆಟ್ ಒವ್ವೆ ದುಃಖ ಆಯೆರ ಬಲ್ಲೆ ಇಂದು ಸಹ ತೆರಿದುಂಡು. ಓದುನಕುಲು ಕೆಲವರು ರಾಜರಾಪೆರು, ಕೆಲವರು ಪ್ರಜೆಕುಲಾಪೆರು, ಕೆಲವರು ಶ್ರೇಷ್ಠ ಪದವಿ ನಲ್ಲ ಕೆಲವರು ಕನಿಷ್ಠ ಪದವಿ ಆಂಡ ಅಲ್ಪ ಅವಶ್ಯವಾದ ಸುಖ ಅಂತ ಉಪ್ಪುಂಡು. ಇಂದು ಸಹ ಬಾಬಾಗ್ ಗೊತ್ತುಂಡು. ಕೆಲವು ಜೋಕುಲು ನಲ್ಲ ಪರಿಪಕ್ವವಾದಿಜ್ಜಿ, ಎಂಚಿನೆಲ್ಲ ಸಹನೆ ಮಲ್ಪೆರೆಗ್ ಆಪುಜಿ. ಅಕ್ಲೆಗ್ ಒಂತೆ ಕಷ್ಟ ಆಂಡಲ ಸಹ ಎಂಕುಲು ದಾಯೆಗ್ ಬತ್ತೆನೋ ಪನ್ಪೆರು. ಅತ್ತಂಡ ಎಂಕ್ಲೆನ್ ಬ್ರಾಹ್ಮಣಿಯರು ಬಲವಂತವಾದ ಲೆತ್ತೊಂದು ಬತ್ತೇರು ಪಂದು ಪನ್ಪೆರು. ನಲ್ಲ ಕೆಲವರು ಇಂಚಲ ಉಪ್ಪೆರು. ಬ್ರಾಹ್ಮಣಿ ಎಂಕ್ಲೆನ್ ತಿಕ್ಕದ ಪಾಡಿಯರು ಪಂದು ಪನ್ಪೆರು. ವಿಶ್ವವಿದ್ಯಾಲಯಡ್ ಬೈದ ಪನ್ಪುನ ಪೂರ್ಣ ಪರಿಚಯನೇ ಉಪ್ಪುಜಿ. ಈ ಸಮಯದ ವಿದ್ಯಾರ್ಥಿ ಕೆಲವರು ರಾಜರ್ಲಾಪೆರು, ಭವಿಷ್ಯಡ್ ಕೆಲವರು ಪ್ರಜೆಕುಲ್ಲ ಆಪುನಕುಲಾದುಲ್ಲೆರು. ಮುಲ್ಪದ ರಾಜ ಬೊಕ್ಕ ಪ್ರಜೆಕ್ಲೆಡ್ಲ ಅಂಚನೆ ಅಲ್ಪದ ರಾಜ ಬೊಕ್ಕ ಪ್ರಜೆಕ್ಲೆಡ್ಲ ರಾತ್ರಿ ಪಗೆಲ್ದ ಅಂತರ ಉಪ್ಪುಂಡು. ಮುಲ್ಪಂತೂ ರಾಜರು ದುಃಖಿಯಾದುಲ್ಲೆರು, ಮುಲ್ಪದ ಪ್ರಜೆಕುಲ್ಲ ದುಃಖಿಯಾದುಲ್ಲೆರು. ಸತ್ಯಯುಗಟ್ಟು ರಡ್ಡು ಜನ ಸುಖಿಯಾದುಪ್ಪೆರಿಂದು ಪತಿತ ವಿಕಾರಿ ಪ್ರಪಂಚವಾದುಂಡು. ಬಲೆ ಕೆಲವರ್ನ ಕೈತಲ್ ಮಸ್ತ್ ಕಾಸುಂಡಾಂಡ ಈ ಕಾಸು ಮಾತಲ ಮಣ್ಣು ಪಾಲಾಯರುಂಡು. ಇತ್ತೆ ಶರೀರ ಸಮಾಪ್ತಿಯಾಪುಂಡು ಪಂದು ಬಾಬಾ ತೆರಿಪವೆರು. ಆತ್ಮ ಮಣ್ಣು ಪಾಲಾಪುಜಿ. ಏತು ಮಲ್ಲ ಮಲ್ಲ ಸಾಹುಕಾರರುಲ್ಲೆರು, ಬಿರ್ಲಾದ ಅಂಚಿನಕುಲ್ಲ ಉಲ್ಲೆರು. ಅಂಡ ಇತ್ತೆ ಈ ಪರತು ಪ್ರಪಂಚ ಬದಲಾವೊಂದುಂಡು ಪಂದಾಕ್ಲೆಗ್ ದಾದ ಗೊತ್ತು. ಗೊತ್ತಿತ್ತಿಂಡ ತಕ್ಷಣ ಬತ್ತು ಬಿಡ್ತೇರು. ಮುಲ್ಪ ಭಗವಂತೆ ಬೈದೇರು ಪಂದು ಪನ್ಪೆರು. ಐದಾವರ ಕೂಡ ಪೋಪುನಾಂಡಲ ಓಡೆಗ್ ಬಾಬಾ ಇಜ್ಜಂದೆ ಎರೆಗಿಲ ಸದ್ಗತಿ ತಿಕ್ಕ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ರಾಂಡಲ ಕೋಪ ಮಲ್ತೊಂಡೆರು ಡಾಕ್ಲು ಸದ್ಗತಿ ದೊಟ್ಟಿಗೆ ಕೋಪ ಮಲ್ತೊಂಡೆರು ಪಂದು ಬಾಬಾ ಪನ್ಪೆರು. ಇಂಚ ಮಸ್ತ್ ಜನ ಕೋಪ ಮಲ್ತೊಂದು ತಿರ್ತು ಬೂರುವೆರು. ಆಶ್ಚರ್ಯ ಆಪುಲಕ ಜ್ಞಾನನು ಕೇನುವೆರು, ನಿಶ್ಚಯ ಉಪ್ಪುವೆರು. ಅಣ್ಣ ಮಾಹಿಗ್ ವಶಾದ್ ಬಲ್ತು ಪೋಪೆರು. ನಲ್ಲ ಕೆಲವರಿಗೆ ಅವಶ್ಯವಾದ ಇಂಚಿನ ಮಾರ್ಗ ಬೊಕ್ಕ ಓಲ ಇಜ್ಜಿ. ಇಂದೆರ್ದು ಸುಖ ಬೊಕ್ಕ ಶಾಂತಿದ ಆಸ್ತಿ ತಿಕ್ಕುಂಡು. ಇಂದೇನು ಬುಡ್ದು ಸುಖ ಶಾಂತಿ ತಿಕ್ಕುನವು ಅಸಂಭವ ಪಂದ ಅರ್ಥ ಆದುಪ್ಪುಂಡು. ಏಪ ಮಸ್ತ್ ಕಾಸು ಉಪ್ಪುಂಡು ಅಪಗ ಸುಖ ತಿಕ್ಕುಂಡು. ಕಾಸು ಡೇ ಸುಖ ಉಪ್ಪುಂಡತ್ತೆ. ಮೂಲ ವತನೊಡಂತೂ ಆತ್ಮಲು ಶಾಂತಿಡು ಕೊಲ್ದುಪ್ಪೆರು. ಎಂಕ್ಲೆರ್ದು ಪಾತ್ರನ ಅಭಿನಯ ಮಲ್ಪೆರೆ ಆಪುಜಿ. ಆಯ್ನೆರ್ದವರ ಎಂಕುಲು ಸದಾ ಅಲ್ಪನೆ ಉಪ್ಪ ಪಂದು ಏರ್ಲ ಪನ್ಪುಲೆಕ ಇಜ್ಜಿ. ಜೋಕ್ಲೆಗ್ ತೆರಿಪೋಡಾಪುಂಡು. ಇಂದು ಮಲ್ತುದು ಮಲ್ತಿನ ನಾಟಕವಾದುಂಡು. ಮಸ್ತ್ ಜನ ಒವ್ವಾಂಡಲೊಂಜಿ ಸಂಶಯಡ್ ಬತ್ತುದು ಬುರ್ದು ಬುಡ್ಪೆರು. ಬ್ರಾಹ್ಮಣಿಯರ್ನೊಟ್ಟಿಗೆ ಅತ್ತಂಡ ಪರಸ್ಪರಡು ಕೋಪ ಮಲ್ತೊಂದು ವಿದ್ಯೆನು ಬುಡ್ಪೆರು. ನಿಕುಲು ಇತ್ತೆ ಮುಲ್ಪ ಪೂವು ಆಯೆರ ಬೈದರು. ಅವಶ್ಯವಾದ ಎಂಕುಲು ಮುಲ್ಲುರ್ದು ಪೂವಾವೊಂದುಲ್ಲ ಪನ್ಪುನವು ಅನುಭವ ಮಲ್ಪರು. ಮುಲ್ಪ ಅವಶ್ಯವಾದ ಪೂವಾವಡಾಪುಂಡು. ಕೆಲವರಿಗೆ ಸಂಶಯ ಬರ್ಪುಂಡು. ಇಂಚಿನಕುಲು ಈ ರೀತಿ ಮಲ್ಪೆರು, ಈ ರೀತಿ ಉಲ್ಲೆರು, ಆಯ್ನೆರ್ದವರ ಎಂಕುಲು ಬರ್ಪುಜ ಪಂದು ಪಂಡುದು ಕೋಪ ಮಲ್ತೊಂದು ಇಲ್ಲಲು ಕುಲ್ದು ಬುಡ್ಪೆರು. ಬಾಬಾ ತೀರ್ಪೇರು ಬೊಕ್ಕ ಮಾತಿರ್ದಲ ಭಲೆ ಕೋಪ ಮಲ್ತೊನ್ಲೆ ಆಂಡ ಬಾಬನೊಟ್ಟಿಗೆ ಏಪಲ ಕೋಪ ಮಲ್ತೊನುಚ್ಚಿ. ಬಾಬಾ ಎಚ್ಚರಿಕೆ ಕೊರ್ಪೇರು ಶಿಕ್ಷೆಲು ಮಸ್ತ್ ಕಠಿಣವಾದುಂಡು ಗರ್ಭೊಡ್ಲ ವಾ ಶಿಕ್ಷೆಲು ತಿಕ್ಕುನು ಪನ್ಪುನೆನ್ ಸಾಕ್ಷಾತ್ಕಾರ ಮಲ್ತದ್ ಶಿಕ್ಷೆಯನ್ನು ಕೊರ್ಪೇರು. ಸಾಕ್ಷಾತ್ಕಾರ ಇಜ್ಜಂದೆ ಶಿಕ್ಷೆ ತಿಕ್ಕರೆ ಸಾಧ್ಯ ಇಜ್ಜಿ. ಮುಲ್ಪದವು ಸಾಕ್ಷಾತ್ಕಾರ ಆಪುಂಡು. ನಿಕುಲು ಓದೊಂದು ಓದೊಂದು ಪರಸ್ಪರ ಲಡಾಯಿ ಪೆಟ್ಟು ಮಲ್ತೊಂದು ಕೋಪ ಮಲ್ತೊಂದು ವಿದ್ಯೆನ್ ಬುಡ್ಪಾರು. ಇತ್ತೆ ನಿಕುಲು ಜೋಕುಲೆಗ್ ತೆರಿದು ನಿಂಕುಲು ಬಾಬರ್ದು ಓದೊಡಾಪುಂಡು. ವಿದ್ಯೆನ್ ಏಪಲ ಬುಡ್ರೆ ಬಲ್ಲಿ. ಮನುಷ್ಯರದು ದೇವತೆ ಯಾರಗಾದೆ ನಿಕುಲು ಇಡೆಗ್ ಬೈದರು. ಇಂಚಿನ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಕೈತಲ ನಿಕುಲು ಮಿಲನ ಮಲ್ಪೆರೆ ಬರ್ಪಾರು. ಕೆಲವೊಂಜಿ ಸರಿ ಹೆಚ್ಚ ಜನ ಬತ್ತು ಬಿಡ್ಪೇರು. ನಾಟಕದ ಅನುಸಾರ ಜೋಕುಲೆಗ್ ಒಂತೆ ತೊಂದರೆ ಆಯೆರೆ ಸಾಧ್ಯತೆ ಉಂಡು. ಜೋಕುಲೆಗ್ ಮಸ್ತ್ ಬಿರುಗಾಳಿಲು ಬರ್ಪುಂಡು. ಎಂಕುಲೆಗ್ ಇಂಚಿನ ವಸ್ತು ತಿಕ್ಕಿಜಿ ಅವು ತಿಕ್ಕಿಜಿ ಇಂದು ದಾಲ ಇಜ್ಜಿ. ಏಪ ಸಾವುದ ಸಮಯ ಬರ್ಪುಂಡು ಅಪಗ ಅಜ್ಞಾನಿ ಮನುಷ್ಯರು ಪನ್ಪೇರು ಎಂಕುಲು ದಾದ ಅಪರಾಧನು ಮಲ್ತ ಪಂದು. ಮೊಕುಲು ಎಂಕ್ಲೆನ್ ಹಾಕುವೆರು. ಆ ಅಂತಿಮ ಸಮಯದ ಪಾತ್ರವನ್ನು ನಿರಪರಾಧಿನ ಕೊರೆ ಕೊಲೆತ ಗೊಬ್ಬು ಪಂದು ಪನೊಡಾಪುಂಡು. ಆಕಸ್ಮಿಕವಾದ ಬಾಂಬುಲು ಬೂರುಂಡು. ಮಸ್ತ್ ಜನ ಸೈಪೇರು. ಇಂದು ನಿರಪರಾಧಿನ ಕೊಲೆ ಅತ್ತೆ. ಅಜ್ಞಾನಿ ಮನುಷ್ಯರು ಮಸ್ತ್ ಚೀರಾಡೊಂದುಪ್ಪೇರು ಪಂಡ ಬೊಬ್ಬೆ ಪಾಡೊಂದುಪ್ಪೇರು. ನಿಕುಲು ಜೋಕುಲಂತೂ ಮಸ್ತ್ ಖುಷಿಟ್ ಉಪ್ಪರು. ಇದೇ ಪಂಡ ನಿಕುಲೆ ತೆರಿದು ಈ ಪರತು ಪ್ರಪಂಚದ ವಿನಾಶ ಆಯರ ಆವಡಾಪುಂಡು. ಮಸ್ತ್ ಧರ್ಮದ ವಿನಾಶ ಆವಂದೆತ್ತಂಡ ಒಂಜಿ ಸದ್ಧರ್ಮದ ಸ್ಥಾಪನೆ ಎಂಚಾಪುಂಡು. ಸತ್ಯಯುಗೊಟ್ಟು ಒಂಜಿ ಆದಿಸನಾತನ ದೇವಿ ದೇವತಾ ಧರ್ಮ ಎತ್ತುಂಡು. ಸತ್ಯಯುಗೊಟ್ಟು ಎಂಚಿನ ಎತ್ತುಂಡು ಪಂದು ಏರೆಗ್ ದಾದ ಗೊತ್ತು. ಇದು ಪುರುಷೋತ್ತಮ ಸಂಗಮಿಕವಾದುಂಡು. ಬಾಬಾ ಏರೇನು ಪುರುಷೋತ್ತಮ ಆದ್ ಮಲ್ಪೆರೆ ಬೈದರು ಮಾತೆರ್ನಲ ಬಾಬತ್ತೆ ನಾಟಕನಂತೂ ನಿಕುಲು ತೆರಿವಂದಾರು. ಮಾತೆರ್ನಲ ಸತ್ಯಯುಗೊಟ್ಟು ಬರ್ಪುಜೆರು. ಈತು ಕೋಟ್ಯಾಂತರ ಆತ್ಮಲು ಸತ್ಯಯುಗೊಟ್ಟು ಬರ್ಪೇರು. ಇಂದು ವಿಸ್ತಾರದ ಪಾತೆರಾದುಂಡು. ಮಸ್ತ್ ಜನ ಜೋಕುಲು ಎಂಚಿನೆಲ್ಲ ತೆರಿವಂದಿಜೆರು. ನಲ್ಲ ಭಕ್ತಿ ಮಾರ್ಗಡೆ ತಿಕ್ಕುದು ಬುಡ್ದೆರು. ಜ್ಞಾನ ಬುದ್ಧಿಡು ಕುಳ್ಳುಜಿ. ಭಕ್ತಿ ಅಭ್ಯಾಸ ಆದ್ ಬುಡ್ತುಂಡು. ಭಗವಂತ ಎಂಚಿನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸೈತಿನಕ್ಲೆಲ್ಲ ಬದುಕೈರೆ ಸಾಧ್ಯ ಪಂದು ಪನ್ಪೇರು. ಬಾಬನ ಕೈತಲ್ ಬರ್ಪೇರು. ಇಂಚಿನ ಮನುಷ್ಯರು ಸೈತುಪ್ಪುನಕ್ಲೆನ್ ಬದುಕೈರು. ಆಂಡ ಭಗವಂತ ಎಂಚಿನ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದು ಪನ್ಪೇರು. ಏರಾಂಡಲ ಎಡ್ಡೆ ಕಾರ್ಯ ಮಲ್ತೆರಡ ಯಾವು ಆಕಲ ಮಹಿಮೆನೆ ಮಲ್ಪೆರೆ ಸುರು ಮಲ್ಪೇರು. ಕುಡ ಆಕ್ಲೆಗ್ ಸಾವಿರಾರು ಜನ ಅನುಯಾಯಿಲಾಪೇರು. ನಿಕಲ್ನ ಕೈತಲಂತ ಕೆಲವರೇ ಬರ್ಪೇರು. ಭಗವಂತನೇ ಓದವೇರು. ಐದವರ ಈತ್ ಕಡಿಮೆ ಬರ್ಪೇರು ದಾಯಗ್. ಇಂಚ ಮಸ್ತ್ ಜನ ಪನ್ಪೇರು. ಅರೆ ಮುಲ್ಪಂತು ಸೈಯೋಡಾಪುಂಡು. ಅಲ್ಪ ಕನರಸ ಉಪ್ಪುಂಡು. ಮಸ್ತ್ ಆನಂದವಾದ ಕುಲುದು ಗೀತೆಯನ್ನು ತೆರಿಪವೇರು. ಭಕ್ತರು ಕೇನುವೆರು. ಮುಲ್ಪ ಆ ಗಣರಸದ ಪಾತೆರ ಇಜ್ಜಿ. ನಿಕ್ಲೆಗ್ ಕೇವಲ ಬಾಬನ ನೆನಪು ಮಲ್ಪುಲೆ ಪಂದು ಪನೊಡಾಪುಂಡು. ಗೀತೆಡ್ ಮನ್ಮನ ಭವ ಪನ್ಪುನ ಅಕ್ಷರ ಉಂಡು. ಬಾಬನ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು. ಬ್ರಾಹ್ಮಣರನೊಟ್ಟಿಗೆ ಅತ್ತಂಡ ಸೇವಾ ಕೇಂದ್ರದೊಟ್ಟಿಗೆ ಕೋಪ ಮಲ್ಪರು ಪಂದಿತ್ತಂಡ ಆ ಕೆಲಸನ ಅಂಡಲ ಮಲ್ಪುಲೆ. ಬೊಕ್ಕ ಮಾತ ಸಂಗೊನು ತ್ಯಾಗ ಮಲ್ತು ಬಾಬನ ನೆನಪು ಮಲ್ಪುಲೆ. ಬಾಬನೆ ಪತಿತ ಪಾವನಾದುಲ್ಲೇರು. ಆ ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ಸುದರ್ಶನ ಚಕ್ರವನ್ನು ತಿರ್ಗಾವೊಂದುಪ್ಪುಲೆ. ಈತ ನೆನಪು ಮಲ್ತುಂಡಲ ಸಹ ಸ್ವರ್ಗೋಡು ಅವಶ್ಯವಾದ ಬರ್ಪರು. ಸ್ವರ್ಗೋಡು ಶ್ರೇಷ್ಠ ಪದವಿಯಂತ ಪುರುಷಾರ್ಥದನುಸಾರವಾದ ತಿಕ್ಕುಂಡು. ಐಕಾದ ಪ್ರಜೆಕ್ಲೇನ್ ಮಲ್ತೊನ್ಲ ಇಜ್ಜಿ ಬಂದಿತ್ತಂಡ ಏರ್ನ ಮಿತ್ತ ರಾಜ್ಯ ಮಲ್ಪರು. ಏರು ಮಸ್ತ್ ಪರಿಶ್ರಮ ಮಲ್ಪೆರು. ಆಕುಲೆ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಶ್ರೇಷ್ಠ ಪದವಿಗಾದ ಏತೊಂಜಿ ತರೆ ಹಾಲು ಮಲ್ತೊನೇರು. ಪುರುಷಾರ್ಥ ಇಜ್ಜಂದ ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಕ್ಲೆಗ್ ತೆರಿದುಂಡು ಶ್ರೇಷ್ಠಾತಿ ಶ್ರೇಷ್ಠ ಪತಿತ ಪಾವನ ಬಾಬಾ ಆದುಲ್ಲೇರು. ಮನುಷ್ಯರು ಭಲೆ ಮಹಿಮೆ ಮಲ್ಪೇರು ಆಂಡ ಆಯ್ತ ಅರ್ಥನು ತೆರಿಯೊಂದಿಜೆರು. ಭಾರತ ಏತೊಂಜಿ ಸಾಹುಕಾರಾದಿತ್ತಂಡು. ಭಾರತ ಸ್ವರ್ಗ ಪ್ರಪಂಚದ ಅದ್ಭುತವಾದುಂಡು. ಆ ಏಳು ಅದ್ಭುತಲು ಮಾಯದಾದುಂಡು. ಇಡೀ ರಾಮುಡು ಅತಿ ಶ್ರೇಷ್ಠವಾಯಿನ ಸ್ವರ್ಗವಾದುಂಡು. ಅತಿ ಕನಿಷ್ಠವಾಯಿನ ನರಕವಾದುಂಡು. ನಿಕ್ಲು ಇತ್ತೆ ಬಾಬನ ಕೈತಲ್ ಬೈದರು. ಆ ಮಧುರ ಬಾಬಾ ಎಂಕ್ಲೆನ್ ಮಿತ್ತು ಲೆತ್ತೊಂದು ಪೋಪೇರು ಪಂದು ನಿಕ್ಲೆ ತೆರಿದುಂಡು. ಐದವರ ಆರೇನು ಏರು ಮರಪೇರು. ಭಲೆ ಪಿದೈಗ್ ಒಲ್ಪಾಂಡಲ ಪೋದು ಪೋಲೆ ಆಂಡ ಕೇವಲ ಒಂಜಿ ಪಾತ್ರವನ್ನು ನೆನಪೊಂದು ಯೋಲ್ನೆ. ಬಾಬನ ನೆನಪು ಮಲ್ತದು ಮಲ್ಪುಲೆ. ಬಾಬನೆ ಶ್ರೀಮತನು ಕೊರ್ಪೇರು. ಭಗವಾನ್ ವಾಚ ಬ್ರಹ್ಮ ಭಗವಾನ್ ವಾಚ ಅತ್ತು. ಬೇಹದ್ದುದ ಬಾಬಾ ಜೋಕ್ಲೆನ್ ಕೇನುವೆರು. ಜೋಕ್ಲೆ ಯಾನು ನಿಕ್ಲೆನ್ ಎತ್ತೊಂಜಿ ಸಾಹುಕಾರ ಅದು ಮಲ್ತದು ಪೋಯೆ. ಕುಡ ನಿಕಲ್ನ ದುರ್ಗತಿ ಎಂಚಾಂಡು ಆಂಡ ಜೋಕುಲು ಈ ರೀತಿ ಕೇನೊನುವೆರು. ಎಂಚ ಎಂಚಿನಲ ಗೊತ್ತಿಜ್ಜಿ ಪನ್ಪುಲೆಕ. ಜೋಕುಲೆಗ್ ಒಂತೆ ಕಷ್ಟಲ ಆಪುಂಡು. ಸುಖ ದುಃಖ ಹೊಗಳಿಕೆ ತೆಗಳಿಕೆ ಮಾತೆಲ್ಲ ಸಹನೆ ಮಲ್ಪಡಾಪುಂಡು. ಮುಲ್ಪದ ಮನುಷ್ಯರನ್ನು ತೂಲೆ ಪ್ರಧಾನ ಮಂತ್ರಿಗಳ ಕಲ್ಲನ್ನು ಹಾಕುನೆಟ್ಟು ನಿಧಾನ ಮಲ್ಪುಜೇರು. ಶಾಲೆದ ಜೋಕುಲು ಬೆಚ್ಚರ ನೆತ್ತೆರು ಪಂದು ಪನ್ಪೇರು. ಆಕಲೆಗ್ ಮಸ್ತ್ ಮಹಿಮೆ ಮಲ್ಪೇರು. ಮೊಕುಲು ಭವಿಷ್ಯದ ಪೊಸ ನೆತ್ತೆರು ಪಂದಲ ಪನ್ಪೇರು. ಆಂಡ ಅವೇ ವಿದ್ಯಾರ್ಥಿಲು ದುಃಖನು ಕೊರೆ ಸುರು ಮಲ್ಪೇರು. ಕಾಲೇಜಿಲೆಗ್ ಸೂಪೊತ್ತವೇರು. ಓರಿ ನನೊರೆನ್ ನಿಂದನೆ ಮಲ್ತೊಂದುಪ್ಪೇರು. ಬಾಬಾ ತೆರಿಪೇರು ಜೋಕ್ಲೆ ಪ್ರಪಂಚದ ಸ್ಥಿತಿ ಎಂಚಿನಾದುಂಡು. ನಾಟಕದ ಪ್ರಧಾನ ಮಂತ್ರಿಲ ಅತ್ತಂಡ ಪಾತ್ರಧಾರಿಲ್ಲ. ನಾಟಕದ ಆದಿ ಮಧ್ಯ ಅಂತ್ಯದ ಮುಖ್ಯ ಪಾತ್ರಧಾರಿನೇ ತೆರಿಯೊಂದಿಜಿ ಪಂದಿತ್ತಂಡ ಇಂಚಿನ ಪನ್ಪುನಿ. ಮಲ್ಲಕ್ಲಿರ್ದಲ ಮಲ್ಲಕ್ಲು ಏರಾದುಲ್ಲೇರು. ಅಕ್ಲ್ನ ಚರಿತ್ರೆನಾಂಡಲ ತೆರಿಯೊನಡತ್ತೆ. ಆಂಡ ಇಂಚಿನೆಲ್ಲ ತೆರಿಯೊಂದಿಜೆರು. ಬ್ರಹ್ಮ ವಿಷ್ಣು ಶಂಕರನ ಪಾತ್ರದಾದ ಧರ್ಮ ಸ್ಥಾಪಕರನ ಪಾತ್ರದಾದ ಆದುಂಡು. ಮನುಷ್ಯರಂತ ಅಂಧ ಶ್ರದ್ಧೆಡು ಬತ್ತದ ಮಾತೆರೆಗ್ಲ ಗುರುಕುಲು ಪಂದು ಪಂಡುದು ಬಿಡ್ಪೇರು. ಸದ್ಗತಿ ಮಲ್ಪುನಕುಲೆ ಗುರುಕುಲಾದುಲ್ಲೇರು. ಇತ್ತೆ ಮಾತೆರ್ನಲ ಸದ್ಗತಿದಾತ ಒರಿಯೇ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಆರು ಪರಮ ಗುರುಲಾದುಲ್ಲೇರು. ಬೊಕ್ಕ ಜ್ಞಾನವನ್ನು ತೆರಿಪವರು. ನಿಕುಲು ಜೋಕ್ಲೆಗ್ ಓದವೆರು. ಅಕಲ್ನ ಪಾತ್ರ ವಿಚಿತ್ರವಾದುಂಡು. ಧರ್ಮ ಸ್ಥಾಪನೆಯನ್ನು ಮಲ್ಪೆರು ಬೊಕ್ಕ ಮಾತ ಧರ್ಮದ ವಿನಾಶನ್ಲ ಮಲ್ಪೆರು. ಒರಿನಕಲಂತೂ ಕೇವಲ ಧರ್ಮ ಸ್ಥಾಪನೆ ಮಲ್ಪೆರು. ಸ್ಥಾಪನೆ ಬೊಕ್ಕ ವಿನಾಶ ಮಲ್ಪುನಕಲೆಗೆ ಗುರುಕುಲು ಪಂದ್ ಪನ್ಪೆರು ಪನುಲೆತ್ತೆ. ಬಾಬಾ ತೆರಿಪೇರು ಯಾನ್ ಕಾಲರ್ನ ಕಾಲಾದುಲ್ಲೆ. ಒಂಜಿ ಧರ್ಮದ ಸ್ಥಾಪನೆ ಒರಿನ ಮಾತ ಧರ್ಮದ ನಾಶ ಆಪುಂಡು ಪಂಡ ಈ ಜ್ಞಾನ ಯಜ್ಞಡು ಸಹ ಆದ್ ಬುಡ್ಪೆರು. ಐರ್ದ್ ಬೊಕ್ಕ ಒವ್ವೇ ಲಡೈಲ ಆಪುಜಿ. ಯಜ್ಞನ್ ರಚನೆ ಮಲ್ಪುಜೆರು. ನಿಕುಲು ಇಡೀ ವಿಶ್ವದ ಆದಿ ಮಧ್ಯ ಅಂತ್ಯನ್ ತೆರಿಯೊಂದಿಜೆರು ತೆರಿಯೊಂದರು. ಒರಿನಕುಲು ಮಾತೆರ್ಲ ನೇತಿ ನೀತಿ ಪಂಡ ಎಂಕ್ಲೆ ಗೊತ್ತುಜ್ಜಿ ಪಂದ್ ಪಂದ್ ಬುಡ್ಪೆರು. ನಿಕುಲು ಈ ರೀತಿ ಪನ್ಪುಜಾರು. ಇಂದೇನು ಬಾಬಾನ ಹೊರತು ಬೇತೇರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಐದವರ ನಿಕುಲು ಜೋಕುಲಿಗೆ ಮಸ್ತ್ ಖುಷಿ ಆವಡು. ಅಂಡ ಮಾಯಿದ ಹೋರಾಟ ಈ ರೀತಿ ನಡಪುಂಡು. ಅವು ನೆನಪುನೆ ಕಳೆಯುಂಡು. ನಿಕುಲು ಜೋಕುಲು ಸುಖ ದುಃಖ ಮಾನ ಅಪಮಾನ ಮಾತೆಲ್ಲ ಸಹನೆ ಮಲ್ಪೊಡಾಪುಂಡು. ಅಂಚನೆ ತುಯ್ಯರಡ ಮುಲ್ಪ ಏರ್ಲ ಅಪಮಾನ ಮಲ್ಪುಜೆರು. ಒಂಜಿ ವೇಳೆ ಒವ್ವೆ ಪಾತೆರೆತ್ತಂಡ ಬಾಬಾಗ್ ದೂರು ಕೊರ್ಲೆ. ದೂರು ಕೊರಂದೆತ್ತಂಡ ಮಸ್ತ್ ಪಾಪ ಆಪುಂಡು. ಬಾಬಾಗ್ ತೆರಿಪವನೆರ್ದವರ ಆಕಲೆಗ್ ಶಿಕ್ಷಣ ತಿಕ್ಕುಂಡು. ಈ ತಜ್ಞರ್ನೊಟ್ಟಿಗೆ ಮುಚಿದ್ದೀಯರ ಬಲ್ಲಿ ಬೇರು ಮಸ್ತ್ ಮಲ್ಲ ತಜ್ಞ ಆದುಲ್ಲೆರು. ಜ್ಞಾನದ ಇಂಜೆಕ್ಷನ್ಗ್ ಅಂಜನ ಪಂದ್ ಪನೊಡಾಪುಂಡು. ಅಂಜನಗು ಜ್ಞಾನದ ಕಾಡಿಗೆ ಪಂದ್ ಪನೊಡಾಪುಂಡು. ಮುಲ್ಪ ಜಾದುದ ಪಾತೆರಣ ಇಜ್ಜಿ. ಬಾಬಾ ತೆರಿಪೇರು ಯಾನು ನಿಕ್ಲೆಗ್ ಪತಿತೇರ್ದು ಪಾವನಾಪುನ ಯುಕ್ತಿನ್ ತೆರಿಪೇರು ಬೈದೆ. ಪವಿತ್ರ ಆವಂದೆತ್ತಂಡ ಧಾರಣೆಲ ಆಪುಜಿ. ಕಾಮದ ಕಾರಣನೆ ಪಾಪ ಆಪುಂಡು. ಇಂದೆತ ಮಿತ್ತ್ ಜಯ ಪಡೆವಡಾಪುಂಡು. ತಾನೇ ವಿಕಾರಡು ಪೋದಿತ್ತರಡ ಬೇತಕ್ಲೆಗ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಅವು ಅಂತೂ ಮಹಾ ಪಾಪ ಆದುಂಡು. ಬಾಬಾ ಪಂಡಿತನ ಕಥೆನ್ ತೆರಿಪಾವೆರು. ಪಂಡಿತೆ ರಾಮ ರಾಮ ಪಂದ್ ಪಂಡೆರು. ನಿಕುಲು ಸಾಗರನು ಪಾರು ಮಲ್ಪರು ಪಂದ್ ಪಂಡೆ. ಇಂದೆಕ್ ಮನುಷ್ಯರು ನೀರ್ದ ಸಾಗರ ಪಂದ್ ತೆರಿವೆರು. ಎಂಚ ಆಕಾಶಗು ಅಂತ್ಯಜ್ಜೋ ಅಂಚೆನೆ ಸಾಗರದ ಅಂತ್ಯನು ಮುಟ್ಟೆರ ಸಾಧ್ಯ ಇಜ್ಜಿ. ಬ್ರಹ್ಮ ಬ್ರಹ್ಮ ಮಹಾತತ್ವಗುಲ ಅಂತ್ಯಜ್ಜಿ. ಮುಲ್ಪ ಮನುಷ್ಯರು ಅಂತ್ಯನು ಪಡೆಪನ ಪುರುಷಾರ್ಥ ಮಲ್ಪೆರು. ಮುಲ್ಪ ಏರ್ಲ ಪುರುಷಾರ್ಥ ಮಲ್ಪುಜೆರು. ಮುಲ್ಪ ಏತ್ ದೂರ ಪೋಂಡಲ ಕೂಡ ಪಿರ ತಿರುಗುದು ಬರ್ಪೆರು. ಪೆಟ್ರೋಲ್ ಇಜ್ಜಿ ಪಂದಿತ್ತಂಡ ಕೂಡ ಬರ್ಪುನಂಡಲ ಇಂಚ. ಇಂದು ವಿಜ್ಞಾನದಕಲ್ನ ಅತಿ ಅಹಂಕಾರವಾದುಂಡು. ಐರ್ದ್ ತಮ್ಮದೇ ವಿನಾಶ ಮಲ್ತೊನುವೆರು. ವಿಮಾನರ್ದು ಸುಖಲ ಉಂಡು ಕೂಡ ಐರ್ದೆ ಅತಿ ದುಃಖಲ ಉಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ಮರ ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಒವ್ವೇ ಕಾರಣೊಡ್ದು ವಿದ್ಯೆನು ಬುಡ್ರೆ ಬಲ್ಲಿ. ಶಿಕ್ಷೆಲು ಮಸ್ತ್ ಕಠಿಣವಾದುಂಡು. ಐರ್ದು ಪಾರಾಯರೆ ಬೊಕ್ಕ ಮಾತ ಸಂಘವನ್ನು ಬುಡ್ದು ಒರಿ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಕೋಪ ಮಲ್ತೊಂಡ್ರೆ ಬಲ್ಲಿ. ರಡ್ಡ್ ಜ್ಞಾನದ ಇಂಜೆಕ್ಷನ್ ಅತ್ತಂಡ ಅಂಜನನು ಕೊರ್ಪುನಾರು ಒರಿ ಬಾಬಾ ಆದುಲ್ಲೆರು. ಆ ಅವಿನಾಶಿ ತಜ್ಞರೆರ್ದು ಒವ್ವೇ ಪಾತೆರನು ಮುಚಿದಿಯರ ಬಲ್ಲಿ. ಬಾಬಾಗ ತೆರಿಪವನೆರ್ದವರ ತಕ್ಷಣ ಅರೆರ್ದು ಸಾವಧಾನ ಪಂಡ ಶಿಕ್ಷಣ ತಿಕ್ಕುಂಡು. ವರದಾನ ಶರೀರದ ಆರೋಗ್ಯ ಮನಸ್ಸುದ ಖುಷಿ ಬೊಕ್ಕ ಧನದ ಸಮೃದ್ಧಿದ ಮುಖಾಂತರ ಶ್ರೇಷ್ಠ ಭಾಗ್ಯವಾನ್ ಭವ. ಸಂಗಮೇಗೊಟ್ಟು ಸದಾ ಸ್ವಾಡೋ ಸ್ಥಿತಾಪನೆರ್ದವರ ಶರೀರದ ಕರ್ಮ ಭೋಗ ಸ್ಥೂಲವರ್ದು ಮುಲ್ಲಾದು ಬುಡ್ಪುಂಡು. ಶರೀರದ ರೋಗ ಯೋಗಡು ಪರಿವರ್ತನೆ ಮಲ್ಪು ಬುಡ್ಪರು. ಆಯ್ನೆರ್ದವರ ಸದಾ ಆರೋಗ್ಯವಂತ ಆದುಪ್ಪರು. ಮನ್ಮನಾಭವ ಆಪುನ ಕಾರಣ ಕುಶಿತ ಗಣಿರ್ದು ಸದಾ ಸಂಪನ್ನ ಆದುಪ್ಪರು. ಆಯ್ನೆರ್ದವರ ಮನಸ್ಸುದ ಕುಶಲ ಸಹ ಪ್ರಾಪ್ತ ಆದುಪ್ಪುಂಡು. ಬೊಕ್ಕ ಜ್ಞಾನ ಧನ ಮಾತ ಧನೋರ್ದುಲ ಶ್ರೇಷ್ಠವಾದುಂಡು. ಜ್ಞಾನ ಧನ ಇತ್ತನಕ್ಲೆಗ್ ಪ್ರಕೃತಿ ಸ್ವತಃ ದಾಸಿಯಾದ ಬುಡ್ಪುಂಡು. ಬೊಕ್ಕ ಸರ್ವ ಸಂಬಂಧಲ ಸಹ ಒರಿಯನ ಜೊತೆ ಉಂಡು. ಸಂಪರ್ಕಗಳ ಸಹ ಹೋಲಿ ಹಂಸದ ಜೊತೆ ಉಂಡು. ಆಯ್ನೆರ್ದವರ ಶ್ರೇಷ್ಠ ಭಾಗ್ಯವಾನ್ ವರದಾನ ಸ್ವತವಾದ ಪ್ರಾಪ್ತಿಯಾಪುಂಡು. ಸ್ಲೋಗನ್ ನೆನಪು ಬೊಕ್ಕ ಸೇವೆ ರಡ್ಡೆ ತಲ ಬ್ಯಾಲೆನ್ಸ್ ಆದುಂಡು. ಡಬಲ್ ಲಾಕ್ ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿಡು ಪುನಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ. ಒವ್ವೆ ಬಲಹೀನ ಆತ್ಮದ ಬಲಹೀನತೆಯನ್ನು ತೂವೊಡ್ಚಿ. ವೆರೈಟಿ ಆತ್ಮಲುಲ್ಲೇರು ಪನ್ಪುನ ಪಾತೆರ ಸ್ಮೃತಿ ಉಪ್ಪಡು. ಮಾತೆರ್ನಲ ಪ್ರತಿ ಆತ್ಮಿಕ ದೃಷ್ಟಿ ಉಪ್ಪಡು. ಆತ್ಮದ ರೂಪಡು ಅಕ್ಲೆನು ಸ್ಮೃತಿಟು ಕನಪು ನೆರ್ದವರ ಅಕ್ಲೆಗ್ ಶಕ್ತಿನು ಕೊರ್ಪರು. ಆತ್ಮ ಪಾತೆರೊಂದುಂಡು. ಆತ್ಮಡು ಈ ಸಂಸ್ಕಾರ ಉಂಡು. ಈ ಪಾಠನು ಪಕ್ಕ ಮಲ್ಪಲೆ ಅಪಗ ಮಾತೆರ್ನಲ ಪ್ರತಿ ಸ್ವತವಾದ ಶುಭ ಭಾವನೆ ಉಪ್ಪುಂಡು. ಚ ಓಂ ಶಾಂತಿ.